हाय गुड मॉर्निंग मात्रेक्ला यानी कंटिन्यू व्लॉग शुरू ಮಾಡ್ತಿದ್ದೆ then ಇದು ಅಮ್ಮನೆಲ್ಲಗೂ ಪೋರೆ ಬಿದಾಡ್ತೀನಿ ಚೂರು ಕೆಲಸ ಉಂಡು ಅಂಚೆ ದಾಡಿಗೆ ಫೋನ್ ದುಲ್ಲೆ ಬಕ್ಕೆ ನನ್ನ ಚಾನಲ್ ಫಸ್ಟ್ ಟೈಮ್ ನಿಕು ತೂಂದಿರ್ಲರಿಂದ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಎಂಡ್ ಮುಟ್ಟ ತುಲೆ मेरे ना सब्सक्राइबर हाँ इधर दिखती वेले अल्पन पाड़ोच्चा अभी अल्ले एन्न बेस्ट सब्सक्राइबर अंदे लाइक शेयर सब्सक्राइब हाँ अवे सब्सक्राइब हाँ एड्डे चैनल निन्ना हाँ अंदंद अदा हाँ हाय यानी नी मध्याह्न बक ब्लॉग शुरू ಮಾಡ್ತಿದ್ದೆ ದಾಯಕ್ ಪಂಡ ಮಸ್ತ್ ಇಂಕಿನಿ ತರ ದಿನ ಒಂದುಂಡು ಒಂಥರ ನಿದ್ರೆ ಬತ್ತಿಲ್ಲಕ್ಕ ಒಂಥರ ಸರಿ ಇಜ್ಜಿಜ್ಜಿ ಇವಾಗ ಒಕ್ಕ ಒಂಥರ ಮೋಡ ಮೋಡ ಉಂಡು ಕ್ಲೈಮೇಟ್ಲ ಅದಿಟ್ಟಿಜ್ ತರ ದಿನ ಒಂದುಂಡು ಇತ್ತೆನ್ನ ಮಷೀನ್ ಪೂರ ಫಿಟ್ ಆಂಡ್ ಸಿಲಾಯಿ ಮಲ್ಪುಂಡ ಸ್ಟಿಚ್ ಮಲ್ಪರೇನ್ ಶುರು ಮಲ್ದಿಜಿದಲ್ಲ ಪಂಡ ನಾನು ಜಾಸ್ತಿ ಸ್ಟಿಚ್ ಮಲ್ಪುಜಿ ಅಂತೆ ಸ್ಟಿಚ್ ಮಲ್ಪುಂಡು ಕುಂಟು ಮಷೀನ್ ರೆಡಿ ಆತುಂಡು ಇಂಕ್ ನೆನಪಿತ್ತೆನ್ನ ಒಂಜಿ ಮಷೀನ್ಗೆ ಸ್ಟಿಚ್ ಮಲ್ಪುಗ ಪಂಡ ಇಡೆಡ್ದು ನೆಟ್ಟಡ್ದು ಒಂಜಿ ಉಂದು ಬರ್ಪುಂಡು ಒಂಜಿ ಏನು ಮನ್ಪುರೈಕ್ ಬಲ್ಲುದ ಲೆಕ್ಕ ಅವು ಎನ್ನ ಓಲಂಡಂದೆ ತಿಕ್ಕೊಂದಿಜ್ಜಿತ್ತೆ ಒಂದು ಸರಿ ಉಂಡ ಇಜ್ಜ ತೂಕ ಪಂಡ ನಾಡೊಂದಿತ್ತೆ ಕೋಡೆಲ್ಲ ನಾಡಿ ತಿಕ್ಕಿನೇ ಇಜ್ಜಿ ಇಂಕ್ ಓಲ್ದಿತ್ತೆ ಬಂದು ಗೊತ್ತಿಜ್ಜಿ ಅಂಚದ ಮಷೀನ್ ಚಾಲ್ ಮಲ್ಪರ ಒಂದಿಜ್ಜಿ ಒಂದೇನು ಕೋಡೆ ಫ್ಲಿಪ್ಕಾರ್ಟ್ ಡೇ ಕನ್ಪಾತೀನಿ ತೂನಗ ಮಸ್ತ್ ಮಲ್ಲ ತೋಜೊಂದಿತ್ತು ಬಾಜನ ದೆಕ್ಕ ದೀವರ ಹಾಪುನಂದು ಇಂಚಟ್ರಿ ಪೂರ ಉಂಡು ತಿರ್ತಿಡು ಆಂಡ ಇನಿ ತೂವನಗ ಬತ್ತಿನ ಬೊಕ ಕಿಂಜ ತೋಜೊಂದುಂಡು ಮಂಗ್ಲೆಜ್ಜಿ ತೆಗಿತೊನಿ ಬೊಕ ಕೂಡ ರಿಟರ್ನ್ ಮಲ್ಪುಜೆನ್ ಇಪ್ಪಡು ಬಂದು ನೆಟ್ ಬಾಜನ ಪೂರ ದೆಕ್ಕ ದೀವರ ಎಡ್ಡೆ ಆಪುಂಡು ಬೊಕ ಪ್ಲೇಸ್ಲ ಒಂತೆ ಕಮ್ಮಿನ ಅಯ್ಯ ಉಂಡು ಜಾಸ್ತಿ ಜಾಗ ಬೊಡ್ಚಿ ಪೂರ ದೀವರೆಗ್ ಚಂದು ಸ್ಪೂನ್ ದೀವರೆಗ್ಲ ಉಂಡು ನೆಟ್ ಮಸ್ತ್ ಲಾಯ್ಕ್ ಉಂಡು ಎಂಕ್ ಇಷ್ಟ ಅಂಡ್ ಮಾಮಿ ಮೀನ್ ಮಲ್ಪರೆ ಕುಲ್ಲಿನಿ ತುಲೆ ಪುಚ್ಚೆಲ್ನ ಬಿಡ್ದು ಪೂರ ಪುಚ್ಚೆನ ಇಲ್ಲೆನ್ ತುಲೆನಿ ಬುಲು ಇಂದ ಮಲ್ಪುಂದುರ್ಲಂದು ಮೀನ್ ಮಲ್ಪರೆಗೆ ಬಿಡು ಒಂದಿಜ್ಜ ಮೊರನಿ ಬಂಗುಡೆ ಕಂದಿತ್ತೀನಿ ಮಾಮಿಗೆ ಬಂಗುಡೆ ಇಷ್ಟ ಹೊತ್ತಿಗೆ ಅಂಚದ ಬೊಕ ಐತೆ ಕಲ್ಲೂರು ಕಂತೀನಿ ಅದಕ್ಕೆ ಬಂಗುಡೆ ಎಡ್ಡೆ ಹಾಪುಜಿ ಬಂಡೆ ಬೇಕಾದ್ರೆ ಕಲ್ಲೂರು ಮೀನು ಪತ್ತೊಂಬೈದಿನ ಬೊಕ ಇತ್ತೆ ತರಬೇನೆ ಒಂತೆ ಕಮ್ಮಿ ಆಂಡ್ ಅಂಚ ಕೂಡ ವಿಡಿಯೋ ಮಲ್ಪಕ ಅಂತ ಶುರು ಮಾಡ್ತೀನಿ ಟೊಮೆಟೊ ಸಾರು ಮಲ್ದೆ ಬಯ್ಯಾಗ ಒಣಸೆಗ್ ಟೊಮೆಟೊ ಸಾರ್ಲ ಒಂಚಿ ರೆಡ್ ಮೀನು ಉಂಡು ಫ್ರೈ ಮಲ್ತದ್ದು ಒಣಸ್ ಮಲ್ಪಕಂದು ಅಂಚನೆ 3 ಸರಿ ಚಂದಂಡ ಎಡ್ಡೆ ಆಪುಜಿ ವಿಡಿಯೋ ಮಲ್ಪರೆಗ್ಲ ಮನಸ ಒಂದಿಜ್ಜಿ ಇತ್ತೆ ಒಣಸ್ ಮಲ್ತದ್ದು ಓಕೆನೆ ಎಲ್ಲ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ ಯಾನ್ ಕಾಂಡೆ ಫಟಾಫಟ್ ಚಾಯ್ ನಾಸ್ತ ಆದ್ ಬೊಕ್ಕ ನೆಕ್ಸ್ಟ್ ನೆಲ ಒರೆಸುನ ಕೆಲಸ ಮಲ್ಪುನು ಬೊಕ ಕುಂಟು ಪೂರ ಅರ್ಧರೆಪ್ಪುಂಡು ನೆಲ ಒರೆಸುನ ಕೆಲಸ ಆಂಡ ಬೊಕ ಪಕ್ಕ ಆಂಡ್ ಬಂದು ಮಸ್ತ್ ಪುರ್ತಾಗುಂಡು ಇಡಿಲ್ ನೆಲ ಪೂರ ಒರೆಸುದಾನಗ ಅಂಚದ್ ಏನು ಬೇಗ ಬೇಗ ಫಸ್ಟ್ ನೆಲ ಒರೆಸುನು ಐಟಡ್ ಬೊಕ್ಕ ಅಟ್ಟಿಲ್ ಪೂರ ಮಲ್ಪುನು ಕುಂಟರ್ದುನ್ ಪೂರ ಏನು ಬೊಕ್ಕ ಇಂಕ್ ಮಸ್ತ್ ಕುಂಟರ್ದರೆಲ್ಲ ಉಂಡು ಬೆಡ್ಶೀಟ್ ಪೂರ ನೆನೆತಿತ್ತೆ ಅಂಚದನ್ ಬೇಗ ಬೇಗ ನೆಲ ಒರೆಸ್ದು ಬೊಕ ಕುಂಟರ್ದು ಬಂದು ಬೊಕ್ಕ ನೆಲ ಒರೆಸುದು ಬಾಕಿಲ್ ದಾಯ ಪಾಡ್ಂದೆನ್ನರ್ ಇಂಕಲ್ನ ಪುಚ್ಚೆ ಅನ್ನಿಕಲೆಗ್ ಏಪಲ ತೋಜಾತೆ ಎಂಟ ಪುಚ್ಚೆ ಉಂಡು ಮೂಜಿ ಆ ಮೂಜಿಲ ಪೋದು ಬೆಡ್ದ ಮಿತ್ತ್ ಜೊಪ್ಪುನು ಇಂಕ ಇಷ್ಟ ಆಪುಜಿ ಐತೆ ರೋಮ ಪೂರ ತಾಲುಂಡು ಐಕ್ ಎಂಕುಲು ಬೆಡ್ರೂಮ್ದ ಬಾಕಿಲ್ ಪಾಡ್ದೆಪ್ಪುನು ಓರೆ ಇತ್ತಂಡ ಮಾತ್ರ ಓಪನ್ ಮಲ್ಪುನು ಇಜ್ಜಿಂದಾಂಡೆ ಅನ್ ಬಂದೆ ಮಲ್ತ್ ದೀಪೆ ನಿಕುಲು ತೂದಿಪ್ಪರೆ ದುಂಬುಲ ಬ್ಲಾಗ್ಡ್ ಅವು ಇತ್ತೆ ಬಾಕಿಲ್ ಬಂದೆಪ್ಪುಂಡು ಐಕ್ ಅದೇನ್ ಬಾಕಿಲ್ ಬಂದ್ ಮಲ್ಪುನು ಒಂದು ಜಾರಿಗೆ ದೊಡ್ಡು ನಿಂಗೆ ಅರ್ದಿತ್ತೀನಿ
ಮಸ್ತ್ ಜಾರ್ಗೆ ದೂಡ ಒಂದಿತ್ತುಂಡು ಇದು ವರ್ಷ ಒಂತೆ ಅಂಟಲು ನೆಡ್ದು ಮಸ್ತ್ ಜಾಸ್ತಿ ಇತ್ತುಂಡು ಈ ಸರ್ತಿ 10 ಜಾರ್ಗೆ ತಿಕ್ಕುದಿನ ಪೂರ ಚನಿಲ್ ತಿಂತಿನ್ಗೆ ಬಂಗಡೆಗೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಬೇತೆ ಮೀನಿಗೆ ಲೆಡ್ಡೆ ಆಪುಂಡು ಬಂಗಡೆಗಂತೂ ಸೂಪರ್ ಟೇಸ್ಟ್ ಆಪುಂಡು ನೀರು ಪಾಡ್ದು ಬಂಗಡೆ ಗಸಿ ಮಲ್ತಂಡ ಉಂದೆಯನ್ನು ಕಿಂಜನೆ ವಿಡಿಯೋ ಮಲ್ದೆ ಒಂದು ವಿಡಿಯೋ ನಿಕಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುರ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಯಾನು ಕ್ಯೂದ ಒಂಜಿ ವಿಡಿಯೋ ಮಲ್ಪೊಡು ಬಂದುಲ್ಲೆ ನಿಕಲ್ನ ಏನೆಲ್ಲ ಕಮೆಂಟ್ಸ್ ಇತ್ತಂಡ ಕಮೆಂಟ್ ಮಲ್ಪೊಲಿ ಐ ಕ್ಯಾನ್ ಆನ್ಸರ್ ಮಲ್ಪೆ. ಓಕೆ ಬಾಯ್.